ನಮಸ್ಕಾರ ಮಾತೆರೆಗ್ಲ ಎಂಚೊಲ್ಲರು ಇನಿ ನಮ್ಮ ಒಂಜಿ ಮರಿಯಾಲದ ಅಟ್ಟಿಲು ಅತ್ತಂಡ ಆಟಿದ ಅಟ್ಟಿಲಿಂದೆ ಪನುಲಿ ಉಪ್ಪಡ್ ಪಚ್ಚಿರು ಆಜಾವನವೇನು ಎಂಚ ಮಲ್ಪುನ್ ಪಂದು ತೂಕ ಸುರುಕು ಏನು ಮಲ್ಪ ಉಪ್ಪಡ್ ಪಚ್ಚಿಲನ್ನ ಕಟ್ ಮಲ್ತದು ಕೋಡೆ ರಾತ್ರಿಯೇ ನೀರು ಪಾಡ್ದಿತ್ತೆ ನೀರು ಪಾಡ್ದಿಂಡಲ್ ಎಡ್ಡೆ ಉಪ್ಪು ಬಿಡ್ಪುಂಡು ಇಜಿನ ಮಸ್ತ್ ತುಂಡು ಉಪ್ಪು ಪಾಪುಂಡಂಗೆ ತಿಂದ್ರೆ ಅದಕ್ಕೋಸ್ಕರ ಮಲ್ಪುನ ದುಮ್ನಾನಿ ರಾತ್ರಿ ಉಪ್ಪು ನೀರಿಡು ಪಾಡ್ದಿಯಾರಂಡ ಅಂಡು ಒಂದೇನು ಸುರುಕು ನಮ್ಮ ಬೆಯ್ಯಡೆ ತಿಕ್ಕ ಬೇಯರೆ ಮುಲ್ಪ ಬಣಲೆಗೆ ಒಂಜಿ ಚೂರು ನೀರು ಪಾಡ್ದು ಉಪ್ಪಡ್ ಪಚ್ಚಿಲ್ ಪಾಡ್ದು ಇತ್ತೆ ಉಪ್ಪು ಪೂರ ದಾಲ ಪಾಡ್ರೆ ಪೊರ್ಚಿ ಆಯ್ತಾನೆ ಉಪ್ಪು ಬುಟ್ಪುಂಡು ಬೋಡ್ ಪಂದಣ ಬೊಕ್ಕ ಆ್ಯಡ್ ಮನ್ಪೊಲಿ ಒಂದು ಬೆಯ್ಯಡು ನಮ್ಮ ಅದ ಮಟ್ಟ ಅರೆಪುಗ ರೆಡಿ ಮಲ್ಪುಗ ಮುಲ್ಪಯನ್ನು ಪೊತ್ತು ದಿನ ಮಸಾಲ ಪಾಡೊಂದುಲ್ಲೆ ಕೊತ್ತಂಬರಿ 2 ಚಮಚ ಬೊಕ್ಕ ಜೀರಿಗೆ ಒಂಜಿ 1/4 ಚಮಚದ ಒಂದು ಚೂರು ಜಾಸ್ತಿ ಪಾಡೊಲ್ಲೆ ಅರ್ಧ ಚಮಚ ಕೊಡ್ಚಿ 1/4 ಒಂಜಿ ಚೂರು ಜಾಸ್ತಿ ಅಂಚನೆ ಚಮಚದ ಕೊಡಿ ಇಟ್ಟು ಒಂಜಿ ಚೂರು ಸಾಸಿಮಿ ಬೊಕ್ಕೊಂಜಿ 4 ಮೆತ್ತೆ ಅಂಚನೆ ಒಂಜಿ ತುಂಡು ನುಂಗೆಲ್ ಮಂಜಲ್ ಪಾಡೊಂದುಲ್ಲೆ ಪೊಡಿ ಪಾಡುವರ್ ಪಂದಾಂಡ ಒಂಜಿ ಚಿಮ್ಟಿದಾತು ಅಂಚನೆ ಒಂಜಿ ಆಜಿರ್ದು 7 ಉದ್ದ ಮುಂಚಿ ಪಾಡೊಂದುಲ್ಲೆ ಬೊಕ್ಕೊಂಜಿ 4-5 ಕುದ್ದೆ ಮುಂಚಿ ಖಾರ ತೂವೊಲ್ಲೆ ಖಾರ ತೂದು ಹೆಚ್ಚು ಕಮ್ಮಿ ಮಲ್ಪೊಲಿ ಅಂಚನೆ ಒಂಜಿ 1/4 ಭಾಗ ಪುನತ್ ನೀರುಳ್ಳಿ ಬೊಕ್ಕೊಂಜಿ 2 ಬೆಳ್ಳುಳ್ಳಿ ಅಂಚನೆ ಒಂಜಿ 2 ಮೂಜಿ ಬಿತ್ತಾಪುನಾತ್ ಪುಳಿ ಒಂಚೂರು ಕಡಕ್ಕುಂಡು ಅಂಚ ಅದೊಂಜಿ 2 ಮೂಜಿ ಬಿತ್ತಾಪುನಾತ್ ಪಾಡೊಂದುಲ್ಲೆ ತೂಲೆ ನಿಕುಲು ತೂದು ಬೊಕ್ಕ ಜಾಸ್ತಿ ಬೋಟ ಜಾಸ್ತಿ ಪಾಡೊನುಲ್ಲೆ ನಾನೊಂದೇನು ಸುರುಕು ಒಂಚೂರು ನೀರು ಪಾಡ್ದು ಸಣ್ಣ ಕಡೆಯೋಡು ಬೊಕ್ಕ ತಾರೈ ಪಾಂಡ ಅಂಡು ಮುಲ್ಪೇನು ತಾರೈ ಒಂಜಿ ಹದಾತ ತಾರೈದ ಅರ್ಧ ಗಂಟೆ ತಾರೈನ ಪೆರೆದು ತೀಯೊಂದೆ ಸುರುಕು ನಮ್ಮ ಮಸಾಲೆ ಕಡೆದು ಅವು ಸಣ್ಣ ಇಬೇಕು ಒಂದೇನು ಪಾಡ್ದು ಒಂಜಿ ಚೂರು ಒಂಜಿ 2 ಸುತ್ತು ತಿರ್ಗಂಡ ಯಾವುದು ಒಂದು ಉಪ್ಪಡ್ ಪಚ್ಚಿಲ್ ಪಾಡ್ದು ಜಾಸ್ತಿ ಟೈಮ್ ಆತಿಜಿ ಅಂಚತ್ತುಲೆ ಪಕ್ಕ ಬೇಯ್ತಿಂಡು ಸರಿ ಉಪ್ಪು ಒಯ್ತಿದ್ದಿನ ಉಪ್ಪಡ್ ಪಚ್ಚಿಲಾಂಡ ಪರಾತ್ ಉಪ್ಪಡ್ ಪಚ್ಚಿಲಾಂಡ ಬೇಯರಂತೆ ಟೈಮ್ ದೆತ್ತುಂಡು ಆ ಉಪ್ಪು ಒಯ್ತದು ಗಟ್ಟಿ ಅದು ಪುನತ ಅಂಚಾದಂತೆ ಟೈಮ್ ಜಾಸ್ತಿ ಗೆತ್ತುಂಡು ಒಂದಿತ್ತೆ 10 ನಿಮಿಷ ಆತುಜೇನೆ ಬೇಯರೆ ದೀದು ಲಾಯ್ಕ್ ಬೇಯ್ದುಂಡು ನನಗೆ ಒಂಜಿ ಎಲ್ಲಿಯ ತುಂಡು ಬೆಲ್ಲ ಪಾಡೊಂದಿಲ್ಲ ಬೆಲ್ಲ ಬೋಡ್ಡ ಪಾಡ್ಲೆ ಜಿನ ಮಲ್ಲೇಜಿ ಒಂಚೂರು ಉಪ್ಪುಲ ಪಾಡೊಂದಿಲ್ಲೆ ಜಾಸ್ತಿ ಉಪ್ಪಡ್ ಪಚ್ಚಿಲ್ ಉಪ್ಪುಲ ಇಜ್ಜಿ ಅದಕ್ಕೋಸ್ಕರ ಒಂಚೂರು ಪಾಡೊಂದಿಲ್ಲೆ ತೂದು ನಿಕ್ಕಲು ಪಾಡಿಯಾರಂಡ ಅಂಡು ನನನೆಕ್ ಅರೆಪು ಕೂಟನ್ಗ ಸುರುಕು ಪುಳಿ ಮುಂಚಿದ ಅರೆಪುನ ಕಡೆದು ಬೊಕ್ಕ ತಾರೆ ಪಾಡ್ದು ಒಂಜಿ 4 ಸುತ್ತು ತಿರ್ಗದಿನದು ಒಂಜಿ ವೇಳೆ ಡ್ರೈ ಸುಕ್ಕ ಬೋಡು ಪಂದಾಂಡ ಪುಳಿ ಮುಂಚಿ ಕಡೆನಾಗ ನೀರು ಪಾಡುಚಿ ಪೊಡಿ ಮಲ್ತದ ಬೊಕ್ಕ ತಾರೆ ಪಾಡ್ದು ಒಂಜಿ 4 ಸುತ್ತು ತಿರ್ಗಾವಲ್ಲೆ ಅಂಡ ಇಂಚ ಮಲ್ತನ ಮಾತ್ರ ಎಡ್ಡೆ ಅರೆಪುನ ಒಯ್ಪುಣು ಉಪ್ಪಡ್ ಪಚ್ಚಿಲ್ಗ ಪೊಡಿ ಮಲ್ತನ ಆತು ಉಪ್ಪಡ್ ಪಚ್ಚಿಲ್ದ ಎಡ್ಡೆ ಅಪ್ಪುಜಿ ತುಲೆ ನಿಕ್ಲಿಗೆ ಎಂಚ ಬೋಡು ಪಂತ ನಾನು ಒಂದೇನೊಂಜಿ 4-5 ನಿಮಿಷ ಹದೋಟು ದೀತು ಇಂಚೆನೆ ಅರೆಪುನು ಕಾಯವುಡು ಯಾವನನ್ನ ಗ್ಯಾಸ್ನ ಆಫ್ ಮಲ್ಪೆ ನಾನು ನೆಕ್ಕೊಂಜಿ ಒಗ್ಗರಣೆ ಕೊರ್ಕ ಒಗ್ಗರಣೆ ಮುಲ್ಪೊಂಜಿ 2-3 ಚಮಚ ಎಣ್ಣೆಗೆ ಒಂಜಿ 2-3 ಗುದುದಿನ ಬೆಳ್ಳುಳ್ಳಿ ಅರ್ಧ ಚಮಚ ಸಾಸೆಮಿ ಒಂಚೂರು ಬೇಸೊಪ್ಪು ಪಾಡುತ್ತೆ ಸರಿ ಅಂಚಣ ತುಯರತೆ ಉಪ್ಪಡ್ ಪಚ್ಚಿಲೆ ಇಂಚ ಮಲ್ಪುನ್ ಪಂದ ಅವರ ಟ್ರೈ ಮನ್ಪ್ಲೆ ಬೊಕ್ಕ ರೆಸಿಪಿ ಸ್ಟಾಂಡ ವಿಡಿಯೋಗೊಂಚಿ ಲೈಕ್ ಕೊರ್ಲೆ ಅಂಚನೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲ ಮನ್ಪ್ಲೆ ನೆಕ್ಸ್ಟ್ ವಿಡಿಯೋ ತಿಕ್ವೆ